चड्डा अपन कुड़न सुत्ता के गाना नहीं आप चुप बैठिए इधर हॉस्पिटल है ना हॉस्पिटल के जैसा रहने का ओ हॉस्पिटल में ऐसा रहने का हाँ पार्क को तो ये अच्छा पार्क था नहीं है ना पार्क को तो अच्छा था मैं एक फ्लावर दे के सॉन्ग बोलता था हाँ नहीं आप चुप बैठिए जो बैठा अंत बेच्चदाल दोनों गने अंदर जाते नर्स नकल मोनिर तेलिके बोल मुल्ला पोट्टू मोनिर तेलिके नहीं वो क्या कहाँ उतारूँ इधर उतरने का इधर उतरने का आपका गाड़ी का ब्रेक डालो गाड़ी का ब्रेक डालो ना अब ब्रेक डाल दिया पीछे ये मेरा करवस्त्र है थैंक यू कैसा है ठीक है आप सो जाइए थोड़ा इधर आ जाओ ब्यूटीफुल लग रहा है थैंक यू अच्छा है बाद में प्रेशर देखने हैं हाँ ओके अब ब्लड इतना उतना निकाला है ना ब्लड क्या वो ब्लड क्या बेचता है क्या कितना बार मेरा ब्लड निकाला है कौन निकाला तुमने कब मैं नहीं निकाला है मुझे देख देख के ब्लड उतार जाओ जाओ मैं जयदी जैन ನಮಸ್ಕಾರ ನಮಸ್ಕಾರ ఇంకా తమ సరదాల జీవ అమ్మ సార్ ಇದು ಫಸ್ಟ್ ಟೈಮಾ ఓ ಫಸ್ಟ್ ಟೈಮ್ ಬರ್ತಿದೆ ध्यान मुलता रेग्युलर कस्टमर पटाकी कोणारे वैदी त्यांची साव पातेर बरी ಮೂಳು ಫಸ್ಟ್ ಟೈಮ್ ಲಾಸ್ಟ್ ಟೈಮ್ ಮುಂದೆ ಉಂಡಿ ಇರ್ನ ಹೆಚ್ಚಿನ ಅಂಶ ಲಾಸ್ಟ್ ಟೈಮ್ ಅಂದರೆ ಇರ್ನ ಮುಗಿನ ಅದು ಇಂಚೆ ದಾನೆ ಅಡ್ಮಿಟ್ ಆಗಿ ಗಲಾಟಿ ಕಂಡಬೆಟ್ಟ ಜನ ಇತ್ತು ಗೊತ್ತಂడి ಏನೇ ಪೆಟ್ಟು ಬೂರ್ನ್ಯಾ ಅಥವಾ ಕೊರ್ನಿ ಇದು ಪೆಟ್ಟು ಬೂರ್ನ್ಯಾ ಕೊರ್ನಿ ಹೆಂಗೆ ಹಾಕಿನಿ ಇರಿಗೆ ಹಾಕಿನಾ ಹಾಂ ಅಕಲೆ ಗೊತ್ತುಂಡಾ ಏರಿ ಆಸ್ಪತ್ರೆದ ಅಕಲೆಗೆ ಅಗಲೇ ಗೊತ್ತಾಗ್ತದೆ ಅಕಲ್ಲ ಪಾಡೋಡು ಅದು ಪೊಲೀಸ್ ಕೇಸ್ ಆತಜಾ ಕೇಸ್ ಮಾತ್ರ ಮುಳ್ಳು ಪನ್ನెండు ಅಂದ ನೀರು ಉರ್ಪೊಚ್ಚು ಮಾರ್ರೆ ನನ್ನ ಬೋದು ಅದು ಎನ್ನಲ್ಲ ಅದನ್ನು ಹಾಕದಿನಿಗೆ ಅದನ್ನು ನೂಕುದಿನಿಗೆ ಅದು ಎನ್ನಲ್ಲ ಪನೋಡ್ಚಿ ಎನ್ನಲ್ಲ ಅವೇ ಕೇಸ್ ತಿರುಗಿ ಕೊಂಚ ಹಾಕಿದಿನ ಮೊಸುಂಡು ಗೊತ್ತಾವ್ ನಾವು ಮೂಕುಗೆ ಹಾಕೊಂಡವನ್ನ ಪೊಂಜೋಳಿ ಹೆಚ್ಚ ಪೊಂಜೋಳಿಗೆ ಕೋಪಣ್ಣ ಮೂಕುಗೆ ಹಾಕೊಂಡು పొడింజ వత్తు ಬಗೆಯರು యాక్చువల్లీ యాన్ ಹಾಕದಿನಿ ಹೀರೆ ಹಾಕೊಂದಿನ ಇಂಕತ್ತು ಯಾನ್ ರಡ್ಡು ಜನಕ್ಕೆ ಹಾಕಿನಿ ಹಾಂ ಹಾಕದು ಅಕುಲು ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪೇರ್ ಮಾಡೋದು ಹೆಂಗೆ ಪೋಡಿಗೆ ಅಂಚೆ ಮೂಲ ಬತ್ತದ ಅಡ್ಮಿಟ್ ಆಯ್ನಿ ನಾನು ಅನೋಡ್ಚಿ ಅಂದ ಪಂಡು ಹೆಂಗೆ ಲಾಭ ಉಂಟದಲ್ಲ ಪಂಡು ಅಂಚೆ ಒಂಚೂರು ಎಂಕಲ ತಾಗದುಂಡು ಒಂಚೂರು ಹೆಂಗೆ ತಾಗದುಂಡು ಹೀರೆ ಹಾಕೊಂಡಾಗ ಎತ್ತಿತ್ತೆ ಈರ್ನ ಇಂಚಿನಿ ಏತು ಜನ ಹಾಕಿನಿ ಒಂದು ಒರಿಯೇನು ಒರಿಯೇನು ಹಾಕಿದ್ದೀನಿ ಹಿಂಗೆ ಜನ ಫೋಟೋದೇ ಇದೆ ರೀ ಅಣ್ಣ ಹಾಕಿದ್ದೀನಿ ಒರಿಯೇನೆ ಉಂತಾರೆ ಇರಲ್ಲ ಬಜ್ಜೆ ಪೂರ ಫೋಟೋಟು ಬಿಸಿ ಇತ್ತೆ ಆತ ಇತ್ತಂಚನೆ ಒರಿಯಾಗ ಹಾಕುನಿ 10 ಜನ ಫೋಟೋ ಇಪ್ಪುನಿ ಒಂಜ ಹಾಕುನಿ ಉಂತ ಹೊಡತ ಅವು ಉಂತಾವು ಜೇರು ಆತ ಪೊರ್ಲು ತೂಪುನಕ್ಲೆ ಇಪ್ಪುನಿತ್ತೆ ಇಲ್ಲದ ಕಲೆ ಗೊತ್ತುಂಡ ವಿಷಯ ಇರ್ನ ಇರು ಪೆಟ್ಟು ತಿಂತಿನ ವಿಷಯ ಇಲ್ಲದ ಕಲೆ ಗೊತ್ತು ಬೊಕ್ಕ ಮೂಲ ಎಡ್ಮಿಟ್ ಆತಿನ ಪಂಡರ ಇರು ಮೂಲ ಎಡ್ಮಿಟ್ ಆತಿನ ಪಂಡರ ಇಲ್ಲದ ಕಲೆ ಪಂಡರ ಇರು ಅವ ಅಕ್ಲು ಏನ ನೇರ್ ಮುಲ್ಪ ಅಡ್ಮಿಟ್ ಮಲ್ದೆ ಆ ಫೋನ್ ಮಂತ್ ಪಂತೆ ದಾ ನೀರ್ನ ಬುಡಿದಿ ಜೋಕು ತೂಜು ಜೇರು ಮುಲ್ಪ ಬಡದಿ ಜೋಕಲ್ಡ ಬರೋಚ್ಚಿಂದಲ್ಲ ಬಂಡೆ ಅನ್ ಫೋನ್ ಬಂತೆ ಬರ್ಜಾ ಬಚ್ಚಿ ಲೇಪಣ್ಣ ನಮ್ಮ ಉಪದ್ರ ಮಲ್ತೀನಿ ನಮ್ಮ ಇಲ್ಲದಾಕ್ಲಿ ನಮ್ಮ ಯಾಪಲ್ ಟೆನ್ಷನ್ ಕೊರ್ರೆ ಬಲ್ಲಿ ಇರ್ನ ಮುರ ನೀರು ದಿಂಚಿತು ಒಂದುಲ್ಲೆ ಇರು ಒರಿ ಅಡ್ಮಿಟ್ ಆತೀನಿ ಮರ 10-15 ಜನ ಇರೆಂತು ಏರ್ಲೈನ್ ನೋಡಿ ಇರೈತೆ ICU ಉಳ್ಳಾರ ನಿಜವಾದ ಲೆಕ್ಕೋಡಿ ICUಗೆ ಪೋತೋಡು ಅವಾಗ ಎಂಕಾಲ ಒಂಚೂರು ಉಪದ್ರ ಕಮ್ಮಿ ಆಯ್ತು ನೆತ್ತ ಬಗ್ಗೆ ಮಾತಾಡ ಓಡ್ಚಿ ಒಂದು ಎನ್ನವು ಇರ್ನ ಅಂಚಿಡ್ದು ಇತ್ತಿಂದ ತೂಲೆ ಈ ಚಿನ್ನ ಮನೆ ಬಂದೆ ಜಪ್ಪಲೆ ಒಂದು ಇಲ್ಲಲ್ರಿ ಬದ ಆತಿನ ಇಲ್ಲಲ್ದತ್ತು ನೆಟ್ಟು ಪುದಾರ್ ಬರೀತಾರ ಅವ್ರು ಅವ್ರು ಎದುರುಡು ಒಂಚೂರು ಗುಲ್ಕೂಸ್ತ ಪುದಾರ್ ಗುಲ್ಕೂಸುಡು ಪಾಡುವೇರು ಇರ್ನ ಪುದಾರ್ ಗುಲ್ಕೂಸ ಇರ್ನ ಪುದಾರ್ ಪಾಡ್ದು ನೈಟ್ ಬಂದಾರ ಅದಕ್ಕೆ ಬಸ್ ಪಾತ್ರ ಗುಲ್ಕೂಸ್ ಅಲ್ಲ ಇರ್ನ ಸೆಕ್ಯೂರಿಟಿ ಹಾಕೊಂಡು ಬರ್ತೀನಿ ಆಯನೇ ತಯ್ಯರೆ ಬಂದುಲ್ಲಿ ಎಂಚಿನ ಸೆಕ್ಯೂರಿಟಿ ಮುಲ್ಪ ಆಸ್ಪತ್ರೆ ಜಿಮ್ ಉಂಡಾ ಜಿಮ್ आप दोनों क्या कर रहे हैं इतना किरी पूरा लोगों को डिस्टर्ब हो रहा है ना चुपचाप सोने को नहीं ये आदमी नहीं है ये कमीना है आप चुप रहिए ज्यादा बात नहीं करिए पूरा लोगों को डिस्टर्ब ये मेरे को क्या पूछता है आप चुप रहिए ಇರಕ್ಕೆ ಹಿಂದಿ ಬರ್ಬೋಜಾ ಆತ ನೆರೆದು ಪೋಯಲ್ ಹೆಂಗೆ ಲಾಸ್ಟ್ ಅರ್ಥ ಆತಂడి ಯಾವ ಚುಪ್ರ ಒಂದು 2 ಬಂಡು పోయింది ಅವು ಒಂದು ಅರ್ಥ ಅಂಡ ಯಾವ
ಪೂರ ಅರ್ಥ ಅವಡೊಂದಿಚ್ಚಿ ಕಡು ಮಲ್ಲ ಮಲ್ಲ ಪಾತಿರ್ದಾರಲ್ಲ ಅವು ಏನ ಅಲ್ಡ ಸಪ್ರೇಟ್ ಪಾತೇನು ಐಟಿ ಈರು ಇನ್ವಾಲ್ವ್ಮೆಂಟ್ ಇಜ್ಜ ಗಣಪತಿಲಿ ಇಂಚತ್ತು ಒಂಚೂರು ನರ್ಸ್ ನಕಲು ಜೋರು ಮಲ್ಪುನಾಗ ಸಪೋರ್ಟ್ ಮಲ್ಬೋಡಿ ಎಂಕ್ಲೆ ನೀರು ಹಾಂ ನನ್ನ ಅಂಚನೆ ಮಾಡ್ತ ಇರು ಮುಲ್ಪ ಬಂಡ ನಮ್ಮ ಒಗ್ಗಟ್ಟು ಉಡುಪೋಡು ಹಾಸ್ಪಿಟಲ್ ಉಡುಪುನಾಗ ಒಗ್ಗಟ್ಟು ಉಡುಪೋಡು ಎಂಕ್ಲೇರ್ನ ಪ್ರತಿಭಟನೆ ವೈದ್ಯ ನಾವು ಅಂದೆ ಒಗ್ಗಟ್ಟು ಡುಪ್ಪರೆ ಇರಡ ಪಾತೆರೆ ನಡೆದು ಕಡೆ ಜಪುರ ಇಟ್ಟ ಮಲ್ಪ ಇವಾಗ ಎಂಡ ಪಾತೆರೆಲ್ಲ ಬಂಗೋಣ ಜುಪ್ಲೆ ಪಾತೆರೆ ಹೇಳ್ತೀನಿ ಪೆಟ್ಟಿನ ಮಲ್ಲ ಮತ್ತೆ ಅಡ್ಮಿಟ್ ಆದ ಇರ್ಲಾಕ ಜೀವ ಎನ್ನಾಯ್ತದನ್ನ ಯಾಪಲಾಕದು ಬೋದಾತು ಬ್ಯಾಂಡ್ ಇತ್ತಿತ್ತಾಕದು ಬರ್ಬೆ ಮ್ಯಾನ್ ಡಾಕ್ಟರ್ ತಾನೆ ಬಂತು ಬರ್ಬೆ ಮ್ಯಾ 90 ನಿಂಗದು ನಾಗ ಅವು ಸರಿ ಆಪನು ದಾಲಜ್ಜಿ ಅವು ಎನ್ನಲ್ಲ ಕೊಡು ಇರ ಪೆಟ್ಟವು ಅವು ಇನ್ನೂ ಅಣ್ಣ ಪೆಟ್ಟು ನೆಕ್ ಪೆಟ್ಟು ಒಂದು ಪೆಟ್ಟು ಅವು ಪೆಟ್ಟ ಅಂದಪ್ಪ ಇರುತ್ತ ಬೇನೆ ಕಕ್ಕೆಗೆ ದಾನೆ ಗೊತ್ತಾಪಿನಿ ಅವು ಅವು ಆತೆ ಕಕ್ಕೇನೆ ಎಲ್ಲಂಜಿರಿಯಾಗಿ ಸಾವುಗು ನುಪ್ಪು ದಿನ ಬೋಡಾಯಿನಿ ಅವನು ನೆನಪು ಪಾಡು ಎಡ್ಡೆ ಇತ್ತಿಂದ ಡಿಸ್ಚಾರ್ಜ್ ಆಗ್ಬೋದು ಇಂಕ ಡಿಸ್ಚಾರ್ಜ್ ಅವರೇ ಪೆಟ್ಟು ಉಲಾಯ್ ಮುಟ್ಟು ಉಂಡವು ಉಲಾಯ್ಬೋದು ನದಿ ಸರಿ ಉಂಡ ಏತುಂಡು ಸಿಸ್ಟರ್ ಮೇರೆ ಪ್ರೆಷರ್ ದಾನಿ ಒಂಚೂರು ಜಾಸ್ತಿ ತೋಜ ಉಂಡು ಪ್ರೆಷರ್ ಪಂಡ ಗಟ್ಟಿ ಜನ ಲಡಾಯಿ ಮಲ್ತು ಬೈತೇರಿ ಮುಲ್ಪುನ ಲಡಾಯಿ ಮಲ್ತಂದುಲ್ಲೇರಿ ಅಂಚ ಪ್ರೆಷರ್ ಹಾಗೆ ಆಗ್ತೇನೆ ನಿಗುಲು ಪೆಟ್ಟಿ ತಿಂತಿಗಿದ್ದ ಯಾವ್ಜ ಅದು ಎಂಕ ಕಾಲಿ ಕೊರ್ದು ಮಾತ್ರ ಗೊತ್ತು ಡಾಕ್ಟರ್ ಪ್ರೆಷರ್ ಇಲ್ಲ ಜಾಸ್ತಿ ತೋಜ ಒಂದು ಅರೆ ರಿಲ್ಯಾಕ್ಸ್ ಮಲ್ಕೊಡು ಅರೆ ಮೂಲ್ದಯ ಕಣಪಾಡ್ನಿ ಅರೆ ಜಾಸ್ತಿ ಪೆಟ್ಟುಂಡು ಐಸಿ ಹುಡ್ಕೊಂಡು ಓಡಾರೆ ಆರನ ಬಗ್ಗೆ ಇರೇ ಬುಡ್ಚಿ ಈರು ಗುಣ ಆದ ಪೋಲೆ ಡಾಕ್ಟ್ರೆ ಒಂದು ನಿಮಿಷ ಬೇಜಾರನ್ ಪಡಲಿ ಪಡ್ಲಿ ಡಾಕ್ಟರ್ ಎಂಕಲ್ ಪೇಷಂಟ್ ಅಧಿಕ ಪಸಂಗ ಬಾತೇರಿ ಅಂತ ಇರೇನು వచ్చి ಏನವತ್ತು ಸುರುಕು ಸಾರಿಗೇನು ಪಡ್ಲಿ ಏನಕ್ಕೇನು ಈಗೇನೈತೆ ಆ ತೆಲ್ಲೆ ಪೆಟ್ಟ ದಿನ ಕೊಂಚ ಆಕಿ ಸರ್ತಿ ಬತ್ತ ಅವಳಿಗೇನು ವರ್ ಬರ್ರೆ ದಾದಾಂಡು ದಾದಾವುಂಡು ಕೇನು ವರ್ ಅವೇ ಯಾನು ಬತ್ತ ಮುಲ್ಪ ಅಡ್ಮಿಟ್ ಆದ ಈತ ದಿನ ಇದು ಹೊರ ಮಾತ್ರ ಕಾಂಡವರ ಮಾರ್ನಿಂಗ್ ಬರ್ತದೆ ಏನಾನು ತೂದು ಪಾಪ ಐದು ಲೋಕ ಇಂಚಿ ಬರ್ಪುಣಿ ಅಪ್ಪಗೆ ಯಾನು ಮೇ ಜನ ಏರ್ ನಿಕ್ಲ ಸಂಬಂಧನೇ ಇರೇ ವಿಷಯ ಗೊತ್ತಿಜ್ಜ ಏರಿ ಮೇರ್ನ ಇನ್ಸುರು ಗೊತ್ತುಂಡ ಇರೇಗ ಮೇರ್ನ ಇನ್ಸುರು ಓ ಹೈ ಇನ್ಸುರು ಮಲ್ತಿನ ಜನ ಒಂದು ಈರ್ನ ಲಾಸ್ಟ್ ಟೈಮ್ ಬೈದಿನ ನಾವಂತೆ ಬಾಕಿದಿದ್ದು ಪೋತಾರ ಸರಿ ಬರೋಡು ಬಕ್ಕ ಓ ಎತ್ತೆ ನಿಕಲ್ ಪೇಷಂಟ್ ಇನ್ಸೂರ್ ಇತ್ತಂಡ ಆಗ ಟ್ರೀಟ್ಮೆಂಟ್ ಮಿತ್ತೆ ಟ್ರೀಟ್ಮೆಂಟ್ ಮಿತ್ತೆ ಟ್ರೀಟ್ಮೆಂಟ್ ಅದೇ ಅಂಚ ಪಂಡತ್ತು ಬಕ ಅವು ಕೆಲವು ಕೇಸ್ ಮಿತ್ತು ಸ್ಟಡಿ ಮಲ್ಪೋಯ್ದು ಸ್ಟಡಿ ಮಲ್ಪರೆ ಈ ಬಾಡಿ ಇನ್ನು ಮುಲ್ಪ ಕುಳ್ಳಾದಿನ ತೂಲಿ ಆತನತ್ತೆ ಖಾಲಿ ಸ್ಟಡಿ ಮಲ್ಪರೆ ನಿಕುಲ್ಲ ಆಯ್ತು ಬಿಚ್ಚಾಲೆ ಬಿಚ್ಚಿದ್ದು ವಾಪಾಡ್ಸು ಮಾತಾಯ್ತು ವೀಕ್ ಕೊಂಡು ತೆಪ್ಪಳು ತಾಗೋಡ್ಸಿ ಇರೇಕ್ ಪಿರಮಂಡೆ ಬಿಟ್ಟು ತಾಗೋಡ್ಸಿ ಮಂಡೆ ಒಡೆ ಸಾರಿ ಅಂಚತ್ತು ನೀರು ಬಣ್ಣೆ ಕರೆಕ್ಟ್ ಈರು ಅಧಿಕ ಪ್ರಸವ ಆಗ್ತಿರೋಡ್ಸಿ ಅದು ಪಿರಮಂಡೆ ಪೆಟ್ಟು ನಿಮ್ದು ರಡ್ಡಿ ಜನಲ್ಲ ಫಸ್ಟ್ ಕಂಪ್ಲೇಂಟ್ ಉಂಟು ರಡ್ಡಿ ಜನಲ್ಲ ಚೆನ್ನಾಗಿ ಪಿರಿಬಂಡ ನರ್ಸ್ ಬತ್ತ ಬಂಡು ಬೇಕೆ ಪೇಷಂಟ್ ಮತ್ತೆ ಜೈದೇರ್ ಮುಳ್ಳು ಆಗಲ್ಲ ಉಪದ್ರಾಪು ಜೈ ಜೆತ್ತಿನಕ್ಲೆ ಉಪದ್ರ ಹೊಳ್ತು ಜೆತ್ತಿನಕ್ಲೆಗೆ ಆಪುಜಿ ನಕದುಕುಳ್ಳು ತಿನ್ನಕ್ಲೆ ಕಂಡು ಉಪದ್ರ ಆಪು ಬೊಕ್ಕ ಉಪದ್ರಮ ಈಗಂತ ಮಾತ್ರ ಎನ್ನದಾಲೆ ಯಾನು ನರ್ಸ್ ಬಣ್ಣಗಳ ಮಣಿ ಪುಣಿ ಮಾತಾ ಮೊಬೈಲ್ ಅಲ್ಲಿ ನಮಸ್ಕಾರ ನಮಸ್ಕಾರ ನಮ್ಮ ಅಂತ್ಯೋದಯ ಸ್ವಸಹಾಯ ಸಂಘದಕ್ಕೂ ಬರ್ತೀನಿ ನಾನು ಅಂತೋನಿ ಅಂತ್ಯೋದಯ ಸ್ವಸಹಾಯ ಸಂಗಮ ಆ ಪುದರಾನ್ಲ ಬರೇಟ್ ಕಂಡದ್ದು ಅರ್ನ ಎಂಕಲ್ಲ ತೂತು ಐನಾನ್ಲ ಸಮ ಬಗ್ಲು ಅಂತ್ಯೋದಯ ಶ್ವಾಸಕೋಶ ಅಂತ್ಯೋದಯ ಸ್ವಸಹಾಯ ಸಂಘ ಈಗಲ 5ನೇ ವರ್ಷದ ವಾರ್ಷಿಕೋತ್ಸವ ಅಂಚ ಮಾತ್ರ ನಮ್ಮ ಒಂಜಿ ಪೇಷಂಟ್ ನಗಲ ಎಂಟೆಂಗ್ಲ ಕಣಿಕರ ಉಂಡು ಒಂಜಿ ಫ್ರೂಟ್ಸ್ ತಲ ಕೊರ್ಪಿನ ಒಂಜಿ ವ್ಯವಸ್ಥೆ ಒಂಜಿ ಮಿನಿಟ್ ಫೋಟೋಗೆ ಬರ ಒಂಚೂರು ಪೌಡರ್ ಕಡ್ಲೆ ಅಣ್ಣ ಓ ನರ್ಸ್ ಪೌಡರ್ ಉಂಡ ಪೌಡರ್ ಅದೊಂದು ಫೋಟೋಶಾಪ್ ಎಡಿಟ್ ಮಾಡ್ತಾರೆ ಫೋಟೋ ಕ್ಯಾವ್ ಮತ್ತೆ ಕುಜಿಯಲ್ಲಿ ಒಂಚೂರು ಬರ್ಚಾನೆ ಅನ್ಲೆ ದಯಬಂಡ ಫೋಟೋ ಪರ ಪೇಪರ್ ಬರ್ಕೊಂಡತ ಪೇಪರ್ ಬರ್ಕೊಂಡು ಒಂಜಿ ಪನ್ ಒಂದು ಒಂಜಿ ಬರಂದಿಗೆ ಎತ್ತದಿತ್ತೆ ಫೋಟೋ ತಗೊಳ್ಳಿ ನಮಗೆ ನಮಗೆ ಯಾವ ಅರೆ ಕೊರ್ಲಿ ಅರೆ ಕೊರ್ಲಿ ಅರೆ ಬಕ್ಕ ಬರ್ಪ ಲಮ ಮಾತ್ರ ಕೊರ್ದು ಬರ್ಪಿನ ಒಂಜಿ ಓಸ್ಕರ್ಲೆ ಥ್ಯಾಂಕ್ ಯು ನನ್ನ ಮೂಜ್ ಹಾಸ್ಪಿಟಲ್ ಹೋಯರಂಡು ಥ್ಯಾಂಕ್ ಯು ಒಂದು ಅಕ್ಲೆ ಕೊರ್ಲಿ ಮತ್ತೆ ಇರ್ದು ತಂದೆ ಒಳ್ಳೆ ಅದು ಹೆಂಗೆ ಒಂಚೂರು ಶುಗರ್ ಉಂಡು ಆಗುದು ಮತ್ತೆ ಅರೆ ಬರೀತಾರೆ ಅದು ಫೋಟೋ ತಿಕ್ಕಣದ ಬರೀತಾರೆ ಕೊರ್ಲೆ ಪ್ರೀತಿ ಪಟ್ಟೊಳ್ಳೆ ತೊಂದರೆ ಹೆಚ್ಚಿ ನಾನು ರೆಡ್ ಪೇಷಂಟ್ ಬರ ಅದು ಫೋಟೋಗೆ ಬರತ್ತ ಒಂದೇನೆ ಕೊರ್ಲಿ ರೀ ತೊಂದರೆ ಕಾವು ಬೇರೆ ಟಾಪಿಕ್ ಅರೆ ಕೊರ್ಲೆ ಈರಾರೆ ಕೊರ್ಲೆ ನಾನು ಕೊರ್ರೆ ಹೆಂಚಿ ನಾವು ವ್ಯಾಲೆಂಟೈನ್ ಡೇ ಗುಲಾಬಿ ಒಂದು ಇದೆ ಇದೆ ಹೆಂಗೆ ನಾವು ಎದುರು ಹೋಯರಂಡು ಬಲ್ಲ ನಾನು ಸರಿ போய் ಇರೇಕ್ ಕೊರ್ರೆ ಬಂಡೆ ತೆಂಕ ಕಣ್ಣು ತೋಜುಂಡ ತೇಕಾಡ್ದಿಂಚಿ ಇರ್ನಡ್ಡೆ ನಡಪು ಇದು ಏತ್ತು ಮಲ್ಲ ಜನ ಅಂದು ಆ ಉಂಜಿ ಪರಂದಡು ಗೊತ್ತಾವು ಉಂಜಿ ಪರಂದೆ ನೀರೇ ಕಂತುಗೊರ್ನಿ ಆವಲ್ಲಿ ಅದೇ ఆయన ಒಂಜಿ ಸಂಘ ವ್ಯಾಪ ಬಂದಾಪುಂಡು ಎಂಕ ತೂ ಏತ ಊಲ ಬಿಡ್ಚಿ
ಜತ್ ಇರು ಬೇಜಾರಲ್ಲಿ ಪಡ್ಚಿ ಆ ಸಂಘದ ಉದ್ಘಾಟನೆಗೆ ಯಾನೇ ಬೋತೀನಿ ನಾನು ಮುಖ್ಯ ಅತಿಥಿ ಅದು ಬೋತೀನಿ ಅಪ್ಪಗ ನಾನು ಆ ದಿನ ಒಂಜಿ ಭಾಷಣ ಮಲ್ತಿತ್ತೆ ನಮ್ಮ ಖಾಲಿ ಸಂಘ ಅದು ಕುಲ್ರೆ ಬಲ್ಲಿ ಆಸ್ಪತ್ರೆ ತಿನ್ನಕಲ್ಲ ನಮ್ಮ ಸೇವೆ ಮಲ್ಪಡು ಹಣ್ಣು ಹಂಪಲು ಪೇರು ನೀರು ಪೂರ ಕೂರೋಡು ಬಡ್ದು ಅಂಚೆ ಒಂಜಿ ಪ್ರೀತಿ ಇದು ಬೈದೇರು ಓಕೆ ಒಂಜಿ ಕೊರಂಡ ದಾನಿ ಒಂಜಿ ಕಿಲೋ ಕೊರಂಡ ದಾನಿ ಒಂಜಿ ಆತೇವು ಓ മറന്നു പോയിട്ടാണ് എനിക്കൊന്ന് നിദ്ര അല്ല അവർ എന്തുണ്ടേ പടത് കുള്ളോല്ല అంటే సిపి చెప్పి ఎండలో ఉంది మరలేక మెరేನು ಎಂಚ ಜಪ್ಪಳ ಹೊಡ್ಕೊಂಡು ದಿತ್ತೆ ಗೊತ್ತಾಂಡಿ ಓ ಇರೇಕೆ ಎಪ್ಪಲ್ ಕೊಡ್ದು ಹೋಯರಾ ಭಯಪಡ್ತಾನೆ ಶುಗರ್ ಉಂಟು ಅಲ್ಪ ದಕ್ಕಲೆ ಅಲ್ಪ ಕಸದ ಬುಟ್ಟಿ ಉಂಡ ಓ ಆಪಲ್ ದಾರೆ ಕಸದ ಬುಟ್ಟಿ ಉಂಡಲ್ಪ ಕೊಂಚೇ ಪಡ್ದಿಟ್ಟು ಸಾಹಿತ್ಯನ ಹೋಯ್ ನಾನು ಡೌಟ್ ಕೆಲವು ಇನ್ಸೂರ್ ಮಂತಿನಾಕ್ಲು ಪೂರ ಇಂಚನೆ ನಾನು ಪಕ್ಕಾಡೆ ಬ್ಲಡ್ ರೆಸ್ಟ್ಗಿಂದು ಬರ್ಪುನಿ ಆಸ್ಪತ್ರೆ ಇಟ್ಟು ಪೂರ ಉಂಟು ಅಲ್ಲಿ ಮಲ್ಲ ಇನ್ಸೂರ್ ಮಲ್ಪದೆ ಬಂದ್ಪಿ ಅಲ್ಲ ಜನರಲ್ ಆರ್ಡರ್ದ ಅಡ್ಮಿಟ್ ಆಯೆ ಅದನ್ನ ಪೊಡಿ ಮಗನ ಗೊಬ್ಬು ಇರೇಕ್ ಪೆಟ್ಟು ಜೋರುಂಡು ಉಲಾಯ್ ರಿಪೋರ್ಟ್ ಬೈದುಂಡು ఇంకా తరేగావు ಅರೆಕ್ ಅರೆಕ್ ಖಾಲಿ ಒಂದು ಪಾಡ್ದಿನ ಮಾತ್ರ ಪೆಟ್ಟು ಜಾಸ್ತಿ ಇಜ್ಜಾರೆ ಎಡ್ಡೆ ಸುದ್ದಿ ಉಂಡು ಅಂಡರ್ ಬಂಜಿನಲ್ಲ ಹುಡುಗಿ ಅಂಚ ಹತ್ತು ಸ್ವಾಮಿ ಅರೆಕ್ ಇಲ್ಲ ಪೋರ ನನ್ನ ತೊಂದರೆ ಇಜ್ಜಿ ಈರು ಜೋರುಂಡು ಪೆಟ್ಟು ಕೊಟ್ಟು ಹೋಗ್ಬರವ ಬಡ್ಚಿ ಒಟ್ಟು ಒಬ್ಬರು ಬಡ್ಚಿ ಈರೇನು ಬೇತೆ ವಾರ್ಡ್ಗೆ ಶಿಫ್ಟ್ ಮಲ್ಪೇರು ಅವರು ಸ್ಕ್ಯಾನಿಂಗ್ ರಿಪೋರ್ಟ್ ಬೇತೆ ಡಾಕ್ಟರ್ ಉಂಟು ತರತೆ ಡಾಕ್ಟರ್ ಅಲ್ಪ ಪೋಡಿರಿ ಇರುತ್ತೆ ಅವೇ ಇಡು ಇನ್ಸೂರ್ ಉಂಟತ್ತೆ ತೊಂದರೆ ಇಜ್ಜಿ ಇರೋ 4 ದಿನ ಉಂತುಲೆ ಅವರನ್ನು ಬೇರೆ ಇದಕ್ಕೆ ಶಿಫ್ಟ್ ಮಾಡಿ ಡಿಸ್ಚಾರ್ಜ್ ನೋಡ್ಬಾರ ಅವ್ರು ಹೋಗ್ಲಿ ಇರೇಗ ಟೈಮ್ ಉಂಡತ್ತಾ ಕುಲ್ಲಿ ಈರು ನಾನು ಪಿತ್ತಂಡು ಅಂದಾಜು ಮಲ್ಪಲಿ ಈರು ಬೇರೆ ರೂಮಿಗೆ ಕೊಂಡು ಹೋಗ್ತಾರೆ ಎಂಗೆಲ್ಲ ಬರ್ರೆ ಇಜ್ಜಿದ ಅಲ್ಲ ಪೊಡಿಗೆ ಬೇಗ ಮಾಡಿ ಅಮ್ಮ ಆಯ್ತಾ ಕಾತುಂತೆ ವಿಕಾರ ತೋಜು ನೀರು ಮಾರ ಎನ್ನ ರಡ್ಡ ಒಂದೇ ಎಂಕು ಸರಿಜ್ಜಿಗೆ ವಿಕಾರದ ಅಲ ಇಜ್ಜಿ ಮೇರೆ ನೇ ಎಂಕ್ ಬೇನೆ ಆತು ಗೊತ್ತಾ ಒಂದು ಇಜ್ಜಾನ್ ಇಜ್ಜಿನ ಈತು ಪಾತೇರುವೆ ನಾನು ಈರು ಬೇನೆ ಕಮ್ಮಿಂಡು ಬಾನೆ ಕಮ್ಮಿಂಡು ಇರೇ ಬ್ಯಾಂಡೇಜ್ ಎಲ್ಲೇ ಪಾಡ್ದು ಪೆರಾವು ಇರ ಮಂಡ ತೊಲಾಯ್ದು ಪೆಟ್ಟು ಇರೇ ಗೊತ್ತಾಪುಂಡ ಅವು ಡಾಕ್ಟ್ರ್ ನಕ್ಲಿಗೆ ಸ್ಕ್ಯಾನಿಂಗ ECG ಅವು ಅವು ಮನ್ಪುಣ ಗೊತ್ತಾಪು ಅಲ್ಲಿ ಡಾಕ್ಟ್ರ್ ಇರೈ ಕಾಯ್ನಾಥ ರೆಸ್ಟ್ ಮನ್ಪಿಲಿ ಬೊಕ್ಕ ಒಂಜಿ ಆಸ್ಪತ್ರೆಗೆ ಇರ್ನಕ್ಲಿನ ಮತ್ತು ಹೆಚ್ಚ ಬರೊಚ್ಚಿ ಬನ್ಲಿ ಇದು ಯಾಪತ್ತು ಉಂಡಲ್ಲ ಒಂಜಿ ಇರೇನು ತುಯ್ಯರೆಂದು ಬರ್ಪುಣಿ ಒಂಜಿ ಪೇಷಂಟ್ ನಡೆ ದಿನಕ್ಕೆ 10 ಜನ ಬತ್ತೇರ್ನ ಇರೇ ಬುಡುಪಾದ ಪಂಡ್ರೇನೆ ಆಡತ್ತೆ ಓಲಾಯಿನಿ ಎಂಚಿನ ಆ ಪೊರ್ತುಗೆ ಏರಿತ್ತೇರು ಒಲ್ಪ ಬುರಿಯಾರು ಏತ್ ಪೊರ್ತು ಆಸ್ಪತ್ರೆ ಬರ್ತಾರೆ ಇರೆಗೆ ಎಂಚಿನ ಕೊರಿಯರು ಮರ್ದು ಅವು ತೆತ್ತೊಂದ್ರೆ ಬಲ್ಲಿತ್ತು ಒಂದು ತೆತ್ತೊಂದೋಡು ಅವು ಒಂದೊಂದು ಇರೇ ಪಂಡು ತಾಣಗನೆ ಇರನ ಅರ್ಧ ಜೀವ ಬೋದಾಪು ಐ ಕ್ಯಾನ್ ಪಣ್ಣಿ ಇರ್ನ ಬರ್ಪುಣಕ್ಲೆ ಮತ್ತು ಆಸ್ಪತ್ರೆ ಇರೇಗನ್ನತ್ತೆ ಮಾತಾಡ ಪನ್ಪುಣೆ ಅತ್ತಿ ದಯಪಂಡ ಆಸ್ಪತ್ರೆ ತುಯ್ಯರೆಂದು 10 ಜನ ಬರ್ಪು 10 ಜನ ತೂತ್ ದಾದಾರಂಡು ಖಾಲಿ ಇರು ಸರ ಪರ್ ಪಂಡದು ಪೋಯಂಡವು ಬತ್ತಿನಾಗ ಒಂಜಿ ಪಣುಂದೆ ಪೊಡಿಂಚಾಯಿನಿ ಮುಲ್ಪಡ್ದು ಬತ್ತೆ ಅಲ್ಪಡ್ದು ಬತ್ತೆ ಅವು ಮತ್ತು ಪಂಡ್ರೆ ಪಲ್ಲಿ ಅವು ತಪ್ಪವು ಅವು ಪೇಷಂಟ್ ಪಿರ ವೀಕ್ ಆಪಿ ಅವು ಅಂಡ್ ಕೆಲವು ಈ ಸಂಘ ಸಂಸ್ಥೆ ತಕ್ಕಲು ಬರ್ಬೋದು ಕೆಲವರು ಎಡ್ಡ ಮನಸ್ಸು ಒಂಜಿ ಫ್ರೂಟ್ಸು ಕೊಡ್ದು ಪೋಪೇರು ಪಿರ ಫ್ರೂಟ್ಸು ಕೊಡ್ದು ಕೊರ್ನಾಗ ಫೋಟೋ ತೆಪ್ಪು ಅವು ಅಕ್ಕಲ್ನ ಪಬ್ಲಿಸಿಟಿಗೆ ಬರ್ಪುಣ ಅಕ್ಲಿ ಎಡ್ಡೆಗೆ ಬರ್ಪುಣತ್ತೆ ಅಂತೆ ಪಂಡಿನ ವಿಷಯ ಪಂಡಿ ಇರ್ಬೇಕು ಬಾ ಅಲೆ ಇರ್ ತಿರ್ಕೊಚ್ಚಿ ದಾದ ಬೇನೆ ಅಂಡ ನರ್ಸ್ನ ಬನ್ನಿ ನರ್ಸ್ ನಕಲು ಬಂದ ಅಪ್ಪೆ ಲೆಕ್ಕ ನರ್ಸ್ ನಕಲು ಎಡ್ಡೆ ನಮ್ಮ ಟ್ರೀಟ್ಮೆಂಟ್ ಮಲ್ಪೋಯ್ರು ಅಕಲ್ದ ನಮ್ಮ ತಮಾಸೆ ಪಾತಿರು ಬಂದದ್ದು ತಮಾಸೆನ ಮಂಡ್ಯದ ಜೀವನ ಬೋಪ್ನತ್ತೆ ಇರಿಗೆ ಎಂಚಿನ ಹಾಪುಂಡು ಆಡ್ರು ಬನ್ಲಿ ದೇ ಬಂಡ ಇರ ಮಂಡೆ ಚೂರು ಪೆಟ್ಟಾತೀನಿ ಇರೆಂಕ್ ರಡ್ಡು ದಿನ ಒಟ್ಟು ಮುಲ್ಪ ಗುರ್ತಾದು ಪೆರಾವು ಏತಿ ನಾನು ಇನಿಗೆ 4 ದಿನ ಮತ್ತೆ ಇರ್ನ ಗುರ್ತಾದು ಹೆಚ್ಚಿಗೆ ಕಮ್ಮಿ ಅಂಡ ಮಾಪಲ್ ಇತ್ತಪ್ಪ ಇರೇಗೆ ಹೆಚ್ಚು ಕಮ್ಮಿ ಅಂಡ ಯಾರು ತುಯ್ಯರೆ ಬರ್ತಾರೆ ಕಡೆಗೆ ಪೋಯರ ಅನ್ನಗಲ್ಲ ಹೆಚ್ಚು ಕಮ್ಮಿ ಆಗೋಡು ದಯಪಂಡ ಹೆಚ್ಚು ಕಮ್ಮಿ ಮಾತಿರಕ್ಲಾಪು ಏನಂದ ಅದನ್ನು ಬಿಟ್ಟು ಅಂಡ ಇರೇನು ಬಿಡ್ತು ಇರ್ನ ಬೇರೆ ಶನಿ ಉಳ್ಳಿ
ಅದು ಲೆತ್ತಲ್ಲ പോലെ ಅದು ಬೇಜಾರು ಪೋಚಾ ഞാൻ ಬರ್ಪೇನ್ ಅಂಡ ಇರೆಡ ರಿಕ್ವೆಸ್ಟ್ ಎಂಚಿನ ಬಂಡ ಮೂಲು ಬೇತೆ ಪೇಷಂಟ್ ನಕ್ಲಿ ಉಪ್ಪತ್ರ ಕೊರಚಿ ದೇ ಬಂಡ ನಮ್ಮ ಮಾತೇರ್ಲ ಪೇಷಂಟ್ ಮೂಲು ಉಪ್ಪು ನಕ್ಲು ಮೂಲು ಕರೆಕ್ಟ್ ಉಪ್ಪು ನೀರು ಬಂಡ ನರ್ಸ್ ನಕಲ್ಲ ಡಾಕ್ಟರ್ ನಕ್ಲು ಮಾತ್ರ ಅಕಲ್ ಪಣ್ಲೆಕ್ಕ ನಮಗೇನಿದೆ ನಮ್ಮ ನಕಲು ಬಿಡ್ದು ಬಿಡ್ಬೇಕು ಸಾಲೇರು ಜೋಕ್ಲೇನು ಬಿಡ್ಬಿಜಾರ ಏರು ಕಲ್ಪುಜೆ ಆ ಸ್ಟೂಡೆಂಟ್ ಬಿಡ್ದು ಬಿಡ್ಪೇರು ಆಯ್ಕೆ ಪಂಡು ಸಾಕಾದಪ್ಪು ಆಯ್ಕೆ ಪೇಷಂಟ್ ನಕಲು ಡಾಕ್ಟರ್ ಪಣ್ಲೆಕ್ಕನಿಗೇನು ನನ್ನ ಯಾಣಿ ನಮ್ಮ ಆ ಜನ ಜಿತ್ತುತ್ತಾ ಯಬ್ಬ ಸಿಸ್ಟರ್ ಇದು ಬ್ಯಾಂಡೇಜ್ ತೆಗಿಲಿಕ್ಕೆ ಹೇಳಿದ್ದಾರೆ ಅಲ್ಲಿ ಬರಬೇಕಾ ಅದೇ ಆ ಹಿಂದಿದಾಳು ಭಾರಿ ಹುಷಾರಿ ಇಂಚ ಮಲ್ಪಲೆ ಅವು ಎಡ್ಡೆ ಒಂತ ಸಡಿಲ್ಲ ಪುನ್ ಮಲ್ಪ ಮನ್ಪ ಪೆದ್ದದಲ್ಲ ಉಂಡ ಮನುಷ್ಯ ಮರೇರೆ ಸಹ್ಯಾಪಲ ಮಾನವೀಯತೆ ಬಂದ್ಪುಂಡು ಬೋಡಿ ಎನ್ನ ಪರ್ಸನಲ್ ವಿಷಯಕ್ಕೆ ಬರೋಡ್ಚಿ ಪರ್ಸನಲ್ ವಿಷಯ ಬಂಡ ಇರೇಕೆ ಏರ್ ಪರ್ಸನಲ್ ಬತ್ತೀಜಿ ನನ್ನ ನೆಟ್ಟು ವಿಷಯ ಹೆಚ್ಚು ಐಕ್ ಪರ್ಸನಲ್ ಬರ್ತು ನನ್ನ ಹೆಚ್ಚ ಬಾತೇರ್ ನಾಗಿರ್ತಾ ಅಪೇದ ಇಂಕ್ಲ ಬೋಪೆ ಇರುವ ನಿಮಿಷ ಆವಚ್ಚ ఒక सही पुण्या चुप रहिए, ज्यादा बात नहीं करिए, पूरा लोगों को डिस्टर्ब। ये मेरे को क्या क्या पूछता है? क्या पूछता है? आप चुप रहिए। इरे के बाई बार पूछा पाते रहे ಹೆಂಗ ಮೂಲ ಪಾತ್ರ ಜಿ ಡೈಲಾಗ್ ಅಲ್ಲಿ ಜೋರಲ್ಲ ಅಲ್ಲ ಅವರು ಮಾತ್ರೆ ಸರಿ ತಗೊಂಡಿದ್ದಾರಾ? ಮಾತ್ರೆ ಕೊಡ್ತಾ ಇದ್ದೇವೆ ಸರ್. ತಗೊಳ್ತಾರ ಅವರು? ಸ್ವಲ್ಪ ಒಬ್ಸರ್ವ್ ಮಾಡಿ. ಆಯ್ತು ಸರ್. ಐಸಿಯಲ್ಲಿ ಅವರ ನೀರು ಆರನೇ ಪನೋಡ್ಚಿ ಈರಿನ ಪ್ರಶ್ನೆ ಇತ್ತೇನೆ ಜಾಸ್ತಿ ತೋಜ ಉಂಟು ಅತ್ತು ಹೊರ ಏರಾಡು ಯಾನ್ ಬಂದ್ಪುಣ ಹೊರ ಏರ್ದು ಹೊರ ಪೋತು ಎನ್ನ ಯಾರು ಸ್ವಾಮಿ ಈರ್ನಲ್ಲ ಕಮ್ಮಿಜ್ಜಿ ರಿಪೀಟ್ಗೆ ಪಡಿ ಅದಕ್ಕೆ ಏನ್ರ ದುಮ್ನ ಒಂಚೂರು ಪಾಡ್ದಿತ್ತೈತೆ ಅವು ಒಂಚೂರು ಎಲ್ಲೋ ಕಲ್ಲರ್ ಬೋಪು ಎಲ್ಲೋ ಕಲ್ಲರ್ ಬಕ್ಕ ಕೆಲವರು ಇವರಿಂದ ಮಿತ್ತೆ ಜೆತ್ತದು ಅಕಲ್ ಪೋತಿನ ಅಕಲ್ ಪಾಯ್ಸನ್ ಇಂಜೆಕ್ಷನ್ ಆ ಜನ ಕೊಡ್ಲಿ ಎಂಚಿನ ಪಾತ್ರೆ ಮಕ್ಕ ಇಂಚಿನ ಡಾಕ್ಟ್ರಿ ಅವು ಗುರ್ರಾಪಿ ನೆಂಚ ಗೊತ್ತುಂಡ ಕೋಡೆ ರಾತ್ರಿ ಮೂಜಿ ನಮ್ಮನೆದ ಬೇತೆ ಬೇತೆ ಪಾಡ್ದೇರು ಮಿಕ್ಸ್ ಮಲ್ತದ್ದು ಬೇರೆ ಒಂಜಿ ವೈನ್ ಒಂಜಿ ಬಿಯರ್ ಮೂಜಿ ಅಂಶ ಅಮ್ಮೆ ಪಾಡ್ದೀನಿ ನಾನು ಭತ್ತದ ಮೂಲ ಅಡ್ಮಿಟ್ ಆದ ಮೂಜಿ ದಿನ ಅಂಡು ಬರವಂಕರ್ ಸಾಂಗ್ ಅಂದೆ ಅತ್ತೆ ಅಡ್ಮಿಟ್ ಆದ ಮೂಜಿ ದಿನ ಮೂಳು ಮೂಜಿ ನಮ್ಮದ ಕೋಡೆ ಮಾಲ್ ಡೈಲಾಗ್ ಓಡಿ ಯೂಸ್ ಮಾಡ್ತಾರೆ ದೇವ ಅಯ್ಯೋ ದೇವ ಹೆಂಗ್ ಮಾರ ಚಪ್ಪಡಿ ಅನೇ ಪಂದೆ ಜಪ್ಪುಳಿ ಅವೇ ಮಲ್ಲಟ ಸ್ವಲ್ಪ ಇಂಗ್ಲೀಷ್ ಪೇಪರ್ ಪಾಡು ಜರ ಪೇಷಂಟ್ನಾಗಲ್ಲ ಇಂಗ್ಲೀಷ್ ಪೇಪರ್ ಓದತ್ತು ಯಾಂತೂ ಮತ್ತು ಅಗತ್ಯ ಎತ್ತಿನ ವಿಷಯ ಪಾತಿರಲಿ ಒಕ್ಕಡ ಜನ ಕಾತೆರನ್ನು ಬಚ್ಚಿ ತಾಲ ಅವ್ರದ್ದು ಬಂದು ಒಟ್ಟು 40 ನಿಮಿಷ ಬರ್ತೀವಿ ಅನ್ಕೊಂಡಂತ ನೆಕ್ಸ್ಟ್ ಇಂಚಿನ ಒಂದು Be like Bolar.